సకల బ్రహ్మత్వದ వంజరూపుడు కూట ఈ పొడుతుడు సర్వేరెಣ್ಣ ರಕ್ತೇಶ್ವರಿಯಪ್ಪ 100 ರೂಪಾಯಿ ಒರಿಯಲ್ಲೆತ್ತಿನ ಅತ್ತಿಗೆ ಹಿರೇಗ ಪ್ರಥಮದ వంజರೂಪುಡು ಗಣಾಸ್ತಿಗೆದ ಗೌರವದ ಬೀಜುಡುಲ್ಲ ಒಂದು 100 ರೂಪಾಯಿ ಇರಡಕೇಣ್ಣಂಡ ರಾಶಿಗೆ వంజರೂಪುಡು ಕುಟುಂಬ వంజರೂಪುಡು ಸಂಸಾರ వంజರೂಪುಡು ಅಪ್ಪಣೆ ಕೊಡ್ಲಿಕ್ಕತ್ತೆ ಅಚ್ಚತ್ತೆ 100 ರೂಪಾಯಿ ಬ್ರಹ್ಮ ಸಂಸಾರದ ನೇಮ ಯಾವ ಕಾಲದ ಮನ್ನ ಎನ್ನ ಒಡೆ ಸ್ವಾಮಿ ಸಮನಾನ ದೇವರು ಯಾವ ರಾಣಿ ಕಾಲೋಡು ಬಂದದ್ದು ತುಳುವನಾಡು ಪರಶುರಾಮ ಶಿಷ್ಯಡು ನೆಲ ಉಳ್ದೇರ ಅಥವಾ ಮಾಯಯಾನಿ ಯಾವ ರೀತಿಯ ನೆಲ ಉಳ್ದೇವ ಬರ್ಪುಣ ಚಿತ್ರ ಲೆಕ್ಕಾಚಾರ ಬೇರೆಗಿನ ಮನುಷ್ಯರಿಗೂ ಗೋಚಾರ ತುಂಬಲ್ಲತ್ತಿ ಅದರ ಮತಾಮಡೆ ಮಾಕಳ ಬತ್ತಿ ದೇವರನ್ನು ಮುದಿಯುಂಡೆ ಎಲ್ಲ ಒಡೆ ಸ್ವಾಮಿ ಸೋಮನಾಥ ದೇವರನ್ನ ಪಾದವು ಭಿನ್ನಯ ಮಲ್ಕೊಂಡೆ ನಾಗಬೆಂಬೆರೆ ಚಿತ್ತನ ತಲಿಪವಂಡೆ ಸ್ವಾಮಿ ಸೋಮನಾಥ ಕ್ಷೇತ್ರ ಚಿತ್ರ ಸರ್ವ ದೇವರಿಗಿಲ್ಲ ಉತ್ಪತ್ತರು ಭೇಟಿಗೆ ಕೊರಂಡೆ ಇರ್ನ ಮೇಲೆ ದೇವರ ಆಧಾರಣ ಬತ್ತೊಂಡೆ ಇರ್ನ ಹಿರಿಯಾರ ಗೊಂತುದ ಮದಿಪುದ ಬಲಾಬಲಿಕೆಯಲ್ಲಿ ಬತ್ತೊಂಡೆ ಇರ್ನ ಭಕ್ತಿದ ಚಿತ್ತುವಂಡೆ ಮಾಮಲ್ಲವಾಯಿನ ಚಿತ್ರ ಮಂಜೂರು ಮುಡಾಯಿ ಪಟ್ಟಾಯಿ ತಂಕಾಯಿ ಬಡಕಾಯಿಡು ಮಾಮಲ್ಲವಾಯಿ ನಕ್ಷತ್ರ ಎಲ್ಲ ಈ ಮನ್ನಡು ನಾಗದೇವರಿಗೆ ಒಪ್ಪತ್ತದ ಭೇಟಿಗೆ ಕೊರಂಡೆ ಅವು ತಪ್ಪುಳಗೇ ನನ್ನ ಮಂಜೂರು ಕೂಡ ಆಕಾಶದ ದೃಷ್ಟಿ ಭೂಮಿಗೆ ಸಯನಾಥನ ಚಿತ್ರನ ಮಾಮಲ್ಲ ಗುಳಿಗಾಗಿ ಒಪ್ಪತ್ತು ಭೇಟಿಗೆ ಕೊರಂಡೆ ಅವು ತಪ್ಪುಳಗ ಮಂಜೂರು ಪಡ ಸಂಸಾರದ ಭಕ್ತಿನ ಒಂದೇ ರಾಜ್ಯದ ಎಳ್ಳ ಬಲವಂತವಂಡೆ ಆದಿಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಪ್ರಕಾರವಾದ ಮುಂದೆ ಮಣ್ಣಗೆ ತೋಪಾರ ಕಾಲೋಡ ದೃಷ್ಟಿನ ತಿಳಿದು ಕಾಲ ಸಂದರ್ಭ ಪಣ್ಣದ ನೋಡಿಯ ಮಣ್ಣು ಮುಂದೆ ಮಾಯನೆಕ್ಕುಲೆ ಯಾರ ಕೈಟು ಒಂಜರು ಪಡ ಭಕ್ತಿ ಯಾರ ಕೈಟು ಮಲ್ಪೋಡು ಮಾಯಗೂ ಗೊತ್ತುಂಡು ಮನ್ಪಾದ ಆ ಕಾಲೋಡ ಜ್ಞಾನ ಕೊರಿಯೆ ಬುದ್ಧಿ ಕೊರಿಯೆ ಸಾನುಗೊಂಜಿಯರ ಮನೆ ಪಾಡ್ಪ ಒಂದು ಚಿಂತನೋಡ ಮಾಯ ತೆರಿಪ ಒಂದು ಮುಂದೆ ಸಾನು
ಮತ್ತು ಆದಿನಾರಾಯಣ ದೇವರ ಮುಪ್ಪಿಸಾದು ಕೊಡಲಿಕ್ಕಾಗ 10 ಕೋಟಿ ನಂದಾಲ ದೀಪಣಿ ಪಡ್ತಡು ಸ್ವಾಮಿಗೆ ಅರ್ಪಿತ ಮಲ್ಪ ಒಂದು ಮಸಲ್ದಾರ ಮನ್ನಡ ಒಂಜಿರಪ್ಪಡ ರಕ್ತೇಶ್ವರ ಎಪ್ಪೆಗೆ ಸುಧಾರ ಪತ್ತಾದ ತರಿಕುಂಟ ಪಾಡ್ಪಾದ ಒಂಜಿರಪ್ಪಡು ಸೇವೆಲಿ ಕೊರ್ನಂಡ ಎಂಕಲ ಜೀವನಡು ಎಂಕಲ ಸಂಸಾರಡು ಎಂಕಲೆಗೆ ಗುಲಾ ಕೋಟಿ ಸಂಸಾರಡು ಎಡ್ಡೆ ಬರ್ತಾರೆ ಭಕ್ತನ ಚಿತ್ರ ಪ್ರತ್ಯತ್ತನ ಆ ಭಕ್ತಿಗೆ ಉಲ್ಲಂಘನೆ ಬರಂದಲ ಕಣೆ ನನ್ನ ಈಗಲೇ ಹಿರಿಯ ಮಲ್ತನ ಚಿತ್ತನ ಧರ್ಮದ ಫಲ ಈಗಲೇ ಹಿರಿಯ ದೇವರ ಆದಿನಾದ ಪೋತನಂಡಲ ಹಿರಿಯ ಕಲ್ಲ ಕೈಗೆ ತೊಗರುಕೊಂಡು ನಡಪಡಾದಿ ಬರ್ತಾರೆ 10 ಕೋಟಿ ನಂದಾಲ ದೀಪನು ಮಾಯಾನ ಹೊರಕೊಂದು ಬತ್ತಿನ ಕಾಡು ಈ ಕಟ್ಟಿನಿ ಅತ್ತಿ ಎಲ್ಲೆತ್ತು ಸೂರ್ಯಚಂದ್ರಾದಿವರ ಕಾಲ ಮುಟ್ಟಾಗಲ ಕರಿಟ್ಟು ನೇಮೋನ ಅಪ್ಪೇಂಚ ಸಂತೋಷ ಮಲ್ತ ಸ್ವೀಕಾರ ಮಲ್ತೊಂದರು ನನ್ನ ಮಿತ್ತಗಳ ಒಂಜಿ ರೂಪಡು ನಿಖಲ ಒಂಜಿ ಕೋವೆದ ಬಂಗಾರ ಒಂಜಿ ಸಂಸಾರ ಏಕರಾಶಿಡುಂತಾದು ಚವಾರ್ದ ನಂದ ಆದಿ ಪೊಣ್ಣ ಒಂಜಿ ರೂಪಡು ಮುಪ್ಪು ಬರಲ್ಲ ಕಣೆ తెలియ ಗಂಜ ಬರ್ಬಾದು ಸಂತೋಷಡು ಸುಖ ಜೀವನಡು ಬಾಳ ಆದು ಕೊಟ್ಟು ಈ ಕಾಲದ ಮೇಲೆ ಕಾಲ ಬತ್ತ ಮೇಲೆ ಕಾಲದ ಬಹು ಕಾಲ ಮುಟ್ಟಾಗಲ ಈ ಮಣ್ಣಡ ಸ್ವಾಮಿ ಸಮನಾಥ ದೇವೆಲ್ಲ ನಾಗದೇವೆಲ್ಲ ರಕ್ತೇಶ್ವರಪ್ಪೆಲ್ಲ ಅಂಚನೆಯನ್ನ ದೂತೆಗಳಿಗೆಲ್ಲ ನಿಖುಲ್ ನಮ್ಮೊಂದು ವೈದ್ಯನ ಕುಟುಂಬಾಧಿಕಾರದ ದೈವ ದೇವೆಲ್ಲ ಹೊರಳುಡು ಮಾನಗುಲ ಪ್ರಾಣಗುಲ ದೋಷ ಬರಲ್ಲ ಕಣೆ ನನ್ನ ಮಾಮಲ್ಲ ವಾಯಿನಂಚಿತ್ತನ ಇಂಕನ ಸ್ವಾಮಿನ ಒಂಜಿ ರೂಪಡು ಉತ್ಸವನ ಪೊರ್ಲು ಮಲ್ಪ ಆದ್ಕೊಂಡು ನಡೆಗು ನನ್ನ ಕಲ್ತಂಡ ಇರ್ಲಾಂಡ ಕಲ್ತೆ ನಿಖಿಲಿಖಿಲ ಧೂಪ ದೀಪ ಗೊಂಜಿ ತತ್ತಾರ ಬರಲ ಕಡೆ ಚಾವಾಡ್ದ ಒಂಜಿ ರೂಪಡು ಬೆಳಗ ಆದ್ಕೊಡ್ದು ಸಂಸಾರನು ಸದಾವರ ಕಾಲ ಮುಟ್ಟಗಲ ಶ್ರೀ ರಕ್ಷ ಆದಿತ್ತೊಂದು ನಿಖಿಲ ಭಾಗ್ಯ ದೇವತಾದ ಒಂಜಿ ರೂಪಡು ಚಾವಾಡ್ ಮಹಾಲಕ್ಷ್ಮಿ ಆದಿ ಮೇರಾದ ಬತ್ತ ರಕ್ತೇಶ್ವರ ನಿಖಿಲ ಕೈಟ ಆಯುಷ್ಯಮಾನ ಕಾಲ ಮುಟ್ಟಗಲ ಈ ಕಟ್ಟನ ಚ್ಯುತಿ ಬರಲಕ ಪೊರ್ಲುಡು ಎಂಟೇಡು ಮಲ್ಪೊಂದಿಲ್ಲರಿಯನ್ನು ಬಂತ ಕಾಲದ ಮಾಯನ ನನಗೆ 10 ವಾರ ಕಾಲ ಮುಟ್ಟಾಗಲ ನಿಖಿಲೇನು ಒಂದುವೇ ರೀತಿಯ ಸಿಂಹಸ್ಥಾನದ ಕಟ್ಟೆಡು ಕುಲ್ಲಾದು ಮಾಯ ಒಂಜಿ ರೂಪಡು ಪ್ರಬಾಲ ಒಂದು ಬರ್ತದೆ ವ್ಯಾಪಾರ ಕಾಲುಡು ಮಲ್ಪಾಯ ನಂಚಿತ್ತನ ಒಂಜಿ ರೂಪಡು ಇತಿಹಾಸದ ಒಂಜಿ ರೂಪಡು ಪುಟ ಪುಟಗಳೇನು ಓದೊಂದು ಬರ್ಪುಡ ಚಿತ್ರ ಸಮಯ ಮೂಡ್ತಾ ಮಾಮಲ್ಲ ಸ್ವಾಮಿ ಸೋಮನಾಥ ದೇವರಿಗೆ ಬರ್ಪತ್ತದ ಭೇಟಿನ ಕೊರೊಂದು ಉನಂಜಿ ರಾಜ ಬೇತತ್ತು ಆ ಮನ್ನಡ ಬೇತತ್ತು ನನ್ನ ಬಾಸಲ್ದಾರ ಮನ್ನಗೆ ಒಂಜಿ ರೂಪಡು ದಿಟ್ಟಿದಿ ನಂಚಿತ್ತನ ಪೊಟ್ಟು ಸಂದರ್ಭಗಳಿಗೆ ಹಾನಿ ಹೊಸ ಸಂಸಾರದ ಭಕ್ತಿಗೆ ಮನವೊಲಿಯಸೊಂದು ಅಕಲ್ನ ಒಂಜಿ ರೂಪಡು ಮಾಮಲ್ಲ ನಂಚಿತ್ತನ ಒಂಜಿ ರೂಪಡು ಭಕ್ತಿನೇ ಒಂಜಿ ರೂಪಡು ಸ್ವರ್ಣ ಮಲ್ಪುನಂಚಿತ್ತನ ಕೊಡ್ತುಡು ಇಕಲ್ನ ಹಿರಿಯ ಆಕಲು ಮಲ್ತನಂಚಿತ್ತನ ಧರ್ಮ ಧರ್ಮದ ಎಂಕಲೆಗೆ ಒಂಜಿ ರೂಪದ ಪೂನೀರು ಹಂಗಾಯಿ ಒಂಜಿ ರೂಪಡು ಇಮ್ಮ ಮಲ್ಪ ಒಂದು ಬರ್ತಿರ ಕಾಡು ಅವು ತಪ್ಪುನಾಗ ಮಾಯನು ಸತ ಮಾತಾಡೋಡಿತ್ತನೇನು ನನ್ನ ಮಿತ್ತು ಮೇಮಿಗಿಲ ಮಲ್ಲೋಕ ಕನೋಡು ಪನ್ಪುನಂಚಿತ್ತನ ಇರಾದೆ ರಾಜ್ಯದ ಕೈಟ್ ಇರ ಕೈಟ್ ಜಾಗದ ಕಲ ಕೈಟ್ ಇತ್ತರು ಆನಿದ ಕಾಲೋಡು ನಂಜಿ ಮನ್ನಡ ನನ್ನ ಮಾಮಲ್ಲವಾಯಿನಂಚಿತ್ತನ ಕ್ಷೇತ್ರ ಮಲ್ಪಡು ಪನ್ಪುನಂಚಿತ್ತನ ಒಂಜಿ ರೂಪಡು ಸ್ವಾಮಿ ನೆಚ್ಚ ಎಂಕಲ್ ನೆಚ್ಚತ್ತನು ರಾಜ್ಯದ ಒಂಜಿ ರೂಪಡು ಭಕ್ತಿತ್ತರು ಮಲ್ಲಿಶಾಂತನ ಪೊಯ್ನೈಟೆ ಭಕ್ತನೈಟೆ ಕೈನಾಲಾಯ್ಗದ್ದಾದ ದೇಶರಪ್ಪೆ ನಾವು ಕೊಡಿನ ಆಲಾಯಿಡಿ ನಿನ್ಯಾದ ಫಲಿಪಾದ ಕೊಡ್ತೆ ಕೋಡೆಗೆ ನಳದುಂಬಗಲ ಇರಮಣ ದೇವೆಲ್ಲ ಅಲ್ಲ ಹಿರಡು ಒಂಜಿ ರೂಪಡು ವಿಶ್ರಾಂತಿದ ಕಟ್ಟೆಡು ಕುಲ್ಲಾದ ಜ್ಞಾನ ಭಂಡಾರನು ತುಂಬಾದ ಜ್ಞಾನ ಬುದ್ಧಿ ಮನಸ್ಸು ಸಂತೋಷ ಇತನು ಮಾತವದಾಗ ಅದು ಕೊಡ್ದು ಯಾಣಪ್ಪ ಒಂಜಿ ರೂಪಡು ಬನ್ನೆಟ್ಟ ನೂಲ್ದಾತ ನುಗುತ್ತ ಬಾರ್ದಾತ ಕೊರತ ಎನ್ನ ಬ್ರಹ್ಮತ್ವಗ ಒಂದು ಲೆಕ್ಕ ಬೀಜನ ಗಾಲಿ ಕಾಯಿನ ತುಂಬು ರಟ್ಟ ತಂದ ಮೂಜಿನ ಫಲಿಪರ ಕೊಡಂದ ಇನ್ನ ಒಪ್ಪಿಗೆನ ಒಂಜಿ ರೂಪಡು ಗೆತ್ತೊಂದು ಎನ್ನ ವಾಸ ಸಂಸಾರದ ಕೈಟ್ ಚವಾಡಿಗೆ ಪಾದ ಒಂಜಿಕೊಂಡ ಪೇರಣ ಸಂತೋಷ ಮಲ್ತದ್ದು ಸ್ವೀಕಾರ ಮಲ್ತೊಂದು ಬರ್ತಾರೆ ಸ್ವೀಕಾರ ಮಲ್ತೊಂದು
ಪೆಟ್ರೋಲ್ ಪನ್ನೊಂದಲ್ಲ ಆ ಯೋಗಲ ಭಾಗ್ಯಲ ಕಡೆಸಲಾಗಿ ಮಾತ್ರ ಆ ಪುಣ್ಯದ ಭಕ್ತರು ನಿಖಿಲ ಹಿರಿಯ ಮಂತ್ರ ಅನ್ಸುತ್ತಾನ ಧರ್ಮದೊಂದೊಂದು ಪುಣ್ಯದ ಫಲ ಅವಾಗ ಬೋಡಿ ಬಂಡ ತಿಕ್ಕಂದು ಬಯಕಿನ ತಿಕ್ಕುಜಿ ಬಗೆನ ತಪ್ಪುಜಿ ಇಂದು ಪಲ್ಲಕ ಧರ್ಮ ಪ್ರಕಾರ ಆಡಿದ ಕಾಲುಡು ಎಂಕುಲು ಮಣ್ಣದವಲಾಡಿ ಕಲ್ಲಡು ಮುರುಕು ದಿತ್ತಾನ ಮಾಯ ಅಥವಾ ಒಂಜಿ ರೂಪಡು ಅವಾ ರೀತಿಯ ಒಂಜಿ ರೂಪಡು ಅಡಗಡಿತ್ತಾನ ಎಂಕಲಿಗೆ ಒಂಜಿ ಪನಿಯರ ಪಾಡ್ದು ಸ್ವಾಮಿ ಅಪ್ಪೆ ಪಂಪನಂಚಿತ್ರ ವಾಸ ಸಂಸಾರದ ಒಂಜಿ ಭಕ್ತಿತ್ತು ನಾನಿದ ಕಾಲು ಅಪಗ ಆ ಭಕ್ತಿಗೆ ಒಂಜಿ ರೂಪಡು ನೆಗತ್ತು ತೋಜಿದು ಅಪಗ ಎಂಕಲ ಕೈಟ್ ಉಂಡುದು ತಿನ್ನುದು ಒರಿನ ಎಚ್ಚೆತ್ತನ ಎಂಕಲ್ನ ಅಪ್ಪೆನ ಪಂಪನಂಚಿತ್ರ ತಪ್ಪ ಅನೇಕ ತರ ತಾದಿತ್ತನ್ನ ಅಂಡಲ ಸ್ವಾಮಿ ಸಮನಾಥ ದೇವೆಲ್ಲ ಒಂದೊಂದು ಮಣ್ಣಿಡಿತ್ತು ನಂಚುತ್ತನ ಮಾಮೆಲ್ಲ ಪ್ರಬಲವಾಗಿ ನಂಚುತ್ತನ ಶಕ್ತಿಯೊಂದಿಗೆ ಬಂದು ಕೊರಿಯ ಅಪಗ ಒಂದೊಂದು ಮಣ್ಣು ಒಬ್ಬಗ ನಡಮಿತ್ತು ಆ ರೀತಿ ಅಪಗ ನಿಖಿಲ ಹೆಚ್ಚಿನಲ್ಲ ಅಜ್ಜಿ ಎಂಕಲ್ಲ ಮಾಯದ ಕಲ್ಲ ಸ್ವಾಮಿ ಸೋಮನಾಥ ದೇವರನ್ನ ಕಲೆಲ್ಲ ನಾಗದೇವರ ಚಿತ್ತಲ್ಲ ಎಂಚಂಡು ಅಂಚ ಮಲ್ಪ ಒಂದು ಬತ್ತೆ ಅಪಗ ದೇವರ ದಿನ ಅದು ಕೊಂಡಂಡಲ್ಲ ವರ್ಷ 16 ತಿಂಗಳು ಆಪನಂಚಿತ್ತನ ವಿನಿಯೋಗಕ್ಕೂ ಚ್ಯುತಿ ಬರಬಲ್ಲಿ ಬಾರೆ ಮಗರ್ನೆಲ್ಲ ಕೊರ್ಲೆಗೆ ಕೊಡಿ ಕಟ್ಟೊಂದು ಮೆಗ್ಗೆ ಬಲೆಗೆ ಬೋಡಾಪುನಂಚಿತ್ತನ ಜ್ಞಾನ ಮನಸ್ಸನ್ನು ಬುದ್ಧಿನ ಕೊಟ್ಟಾದು ಆಯ್ನ ಇಂದ್ರ ಮುಟ್ಟಿನ ಚಿತ್ರ ಶಿಶು ಬಾಲೆಲೆಗೆ ಎಲ್ಲಿರ್ದು ಮಲ್ಲ ಮುಟ್ಟಾಗಲ ದೇವರಾಜನಾದ ಕೊಂಡಲ ಮಾಯೆಯಾನು ಒಂಜಿ ರೂಪುಡು ಸಂಪು ಎಂಬುದ ಮಾಯದ ಗಾಲಿನ ಬೀಜೊಂದು ನಿನ್ನ ಕೊರ್ಲೆ ಕೊಟ್ಟಿನ ಚಿತ್ರ ಒಂಜಿ ರೂಪುಡು ಸಂಸಾರನು ಎಲ್ಲಿರ್ದು ಮಲ್ಲ ಮಲ್ತದ ನಿಖಿಲಿನ ಮೆಗ್ಗೆ ಬಲೆಯನ್ನು ಏಕತ್ತರಾದ ಇವೊಂದು ಅಕಲ ಕೈಟು ಮಲ್ಪ ಒಂದು ಬರ್ಪೆ ಬಂದ್ಬಿಡ ಭಾಷೆನೂ ಕೊರಿಯೆ ಆಣಿದ ಕಾಲದ ಚಾವಡಿ ಅಚ್ಚತ್ತರದ ನೋಡು ಹೊಸತ್ತಾದ ಗ್ರಹ ನಿರ್ಮಾಣ ಮಲ್ಪಾದ ನಿಖಲ ಕೈತು ಒಂಜಿ ರೂಪಡು ತಲೆಯ ಗಂಜ ಬರ್ಪಾದ ಮೆಗ್ಗೆ ಪಲೆಯನ್ನು ಒಂಜಿಕೋದ ಬಂಗಾರದ ಲೆಕ್ಕ ದೀಪ ಒಂದು ಅಪ್ಪೆ ಜೋಕಲೆಯನ್ನು ಒಂಜಿ ರೂಪಡು ಮೀರ ಪೇರು ಕೊಡ್ದು ಅಪ್ಪಾದ ಸಾಂಕೊಂದು ಬತ್ತೆ ಮಾಯದ ತಮ್ಮಲಾದ ಬುದ್ಧಿ ಕಚ್ಚಾಯ ಪಂಡೊಂದು ನನ್ನ ಒಂಜಿ ರೂಪಡು ಗುಳಿಗನ ಧರ್ಮನು ಪತ್ತೊಂಡೆ ಸ್ವಾಮಿ ಸಮನಾಥ ದೇವರ ಧರ್ಮನು ಒಂದು ಆನೇರ್ ದೈನು ಮುಟ್ಟಗಲ ಮೆಗ್ಗೆ ಪಲೆ ಒಂಜಿ ರೂಪಡು ಒಂಜಿಕೋದ ರಡ್ಡು ಸಂಸಾರ ಈ ಕೊಡ್ತಾರೆ ದೇವರಾದಿನ ಅದು ಬೋಡತ್ತ ನಿಖಲಕ್ಕೆ ಅಪಗ ಒವಿಯ ಛತ್ರದ ನೋಡು ಮಣ್ಣು ಒಂದು ಮಾಯಲು ನಿಕುಲೆ ಪೊರ್ಲು ರೀತಿನಪ್ಪ ಎಂಕೆಲ್ಲ ಕೈಟು ನನದ ಕರುಮುರುಕೆಲ್ಲ ಕೈಟು ಪೊರ್ಲುಡು ಮಲ್ಪಾದ ಕೊರ್ಲೆ ಪಂಪುಣಂಚಿತ್ರ ಭಕ್ತಿ ನಿಕಲ್ಲ ಅದಾ ಆ ಭಕ್ತಿ ಪೂರಕವಾದ ಅನುಸಾರವಾದ ಚ್ಯುತಿ ಬರಲೆಕ್ಕನೆ ದೇವರು ದಯ ಕೊರಿಯರು ಮನ ಬುದ್ಧಿ ಕೊರಿಯ ನಿಕಲ ಕೈಟು ಒಂಜಿರೋ ಪಡು ಸಂಸಾರದ ಕೈಟು ಚವಡಿಗೆ ತೊಂಡಾರೆ ಭಾಗ್ಯ ದೇವತೆ ಅದು ಬತ್ತೆ ಭಾಗ್ಯಲಕ್ಷ್ಮಿ ಅದು ಬತ್ತೆ ಒಂಜಿಕೊಂಡೆ ಪೇರು ಪರ್ಪುಂಡಲ್ಲ ಋಣಾನು ಬಂದ ಆಪನ್ ಪೇರು ಆ ಋಣಾನು ಬಂದಾನು ಒಂಜಿರೋ ಪಡು ಅಪ್ಪೆ ಒಂಜಿ ರೂಪಡು ಉಂತಾದ ಮೆಕ್ಕಿಪಲೆ ಜೋಕಲು ಬಾಲೆಲು ಪುಲ್ಲಡಿಕಲೇನು ಸಂಸಾರದ ಕಲೇನು ಜ್ಞಾನ ಜನ್ನಕ್ಲೆ ಜ್ಞಾನ ಕೊಡ್ದು ಬುದ್ಧಿ ಜನ್ನಕ್ಲೆ ಸಾಹಿತ್ಯ ಭಂಡಾರ ಜಿಂಜಾದಿ ಕೊಡ್ದು ಅಕ್ಕಲ ಚಾವಟ್ಟ ಸ್ವಾಮಿ ಅಪ್ಪ ಶರಣಾಗತಿ ಆದು ಓಲೆ ಪಡಿ ಎಂಚನೆ ಪಡಿ ಎಂಕ್ಲೇನು ಭಕ್ತಿ ಮಲ್ತಿ ನಡೆಗೆ ಚಾವಡ್ಡ ನಂದ ದೀಪ ಬೆಳಗಾದ ಅಕ್ಕಲೆಗೆ ಭಾಗ್ಯ ದೇವತೆ ಆದು ಒಲಿಂದ ಬರ್ತದು ಈ ಕಟ್ಟಿನಿ ಅತ್ತಿ ಎಲ್ಲತ್ತ ಸೂರ್ಯ ಚಂದ್ರ ಆದಿವರ ಕಾಲ ಮುಟ್ಟಾಗಿಲ್ಲ ಸಂಸಾರದ ಕೈಟು ಜೋಕಲು ಬಾಲೆಲ್ಲ ಕೈಟು ನಿಕಲ್ಲ ಕೈಟು ಸಂಸಾರ ಸಕ್ಕರೆ ಅಪ್ಪೆಲ್ಲ ಕೈಟ್ ಪಾಡ್ಸ ಒಂಜಿಕೋಯದ ಬಂಗಾರ ಸಮಸ್ತ ಸರ್ವೆಗಳನ್ನು ಆವಡೆ ಈ ಮನ್ನಡು ಅನಾದಿ ಕಾಲೋಡ ಮಲ್ಪಾಯಿ ನನ್ನ ಚಿತ್ರ ಕಟ್ಟು ಅವಾಗ ರಾಜಾಂಗನ ಬಿಡ್ದು ನನ್ನ ಮಾಮಲ್ಲವಾಯಿ ನನ್ನ ಚಿತ್ರ ವಾಸ ಸಂಸಾರದ ಒಂಜಿ ರೂಪಡು ಚವಡಿಗೆ ಬತ್ತೊಂದು ಆ ಕಾಲೋಡ ಅಕ್ಕನ ಆಸೆ ಎತ್ತನು ಅಪ್ಪೆ ಒಂಜಿ ರೂಪಡು ಆನೆ ಬಾಕಿಲ್ದೆದುರು ಬೃಂದಾವನ ಕಟ್ಟದೆದುರು ಬತ್ತದು ನನ್ನ ಒಂಜಿಕೊಂಡೆ ಪೇರನ್ನು ಸ್ವೀಕಾರ ಮಲ್ತೊಂದು ಬೋಡು ಎಂಕಲಿಗೆ 1000 ಕೊಂಡೆದ ಉತ್ಪತ್ತಿ ಎಂಕಲಿಗೆ ಮಾತ್ರ ಇಡೀ ಗ್ರಾಮ ರಾಜ್ಯಕ್ಕೂ ಪಟ್ಟಾದ ಕೊರಡು ಪಂಪು ನಂಚುತ್ತ ಭಕ್ತಿ ಆಕಲ್ಲ ಪೇರ್ದಲಕ್ಕಂತ ಮನಸ್ಸಿಯನ್ನ ತಹಸೀಲ್ದಾರ ಸಂಸಾರದ ಇಡೀ ಗ್ರಾಮ ರಾಜ್ಯದ ಅವಾಗ ಅವನು ಪೇರು ಪರ್ಪುಣ ಮಲ್ಲತ್ತು
ಈ ಪೇರ್ದ ಒಂಜಿರು ಕೂಡ ಲಕ್ಷಣದಾನ ಎಂದು ಬಣ್ಣ ನಾಲ್ಕಾರ್ದ ಗೋವು ಬೈಲಿಂದ ತೂಪುಜಿ ಗುಟ್ಟ್ಯಾಂದ ತೂಪುಜಿ ಅಪಗ ಒಂಜಿರು ಕೂಡ ಮುಳ್ಳು ಪಜಿರಿನ ತಿನ್ನೊಂದು ಪೋಪುನ ಚಿತ್ರನ ಪೊರ್ತುಡು ಐಟು ಪುಟ್ಟಿನ ಚಿತ್ರನ ಒಂಜಿರು ಕೂಡು ಅಮೃತದ ಲೆಕ್ಕಂತನ ಪೇರು ಅಪಗ ಆ ಗೋವು ಒಂಜಿರು ಕೊಡು ಆ ಪೇರಿನ ದೆಪ್ಪ ಅದು ಅವನ ಒಂಜಿರು ಕೊಡು ಮಾಯಗ ಒಂಜಿರು ಕೊಡು ಬಲಸಾತ್ ಕೊನ್ನ ನಾಗದೇವೇರ ತನು ಆ ಪೇರು ಮಾಯ ತನು ಆಪುಂಡು ಎಂಕಲ್ಲ ಸಂಸಾರದಕ್ಲಿನ ಅಪ್ಪೆ ತನುಟುಂತವಲು ಬಂದ್ಪುಣ ಚಿತ್ರನ ಆತ್ಮವಿಶ್ವಾಸದ ನಿಕಲ್ನ ರಾಜ್ಯದ ಸಂಸಾರದಲ್ಲ ಬಂತು ಅಪಗ ಒಂಜಿರು ಕೊಡು ಪೇರು ಪರ್ಪುಣ ಮಲ್ಲತ್ತ ಪೇರ್ದ ಲೆಕ್ಕನೆ ಸಂಸಾರದ ಭಕ್ತಿನ ದೀಪಾದ ನನ್ನ ಈ ಚಾವಡ್ ಅನ್ನಾದ ಕೋಟೆಗ ಅಮೂರ್ತದ ಪಟಿಕ ತತ್ವಾರ ಬರಲಕನೆ ನಂದಾದೀಪ ಬೆಳಗಾದ ಕುರ್ದು ತಿಳಿಯಾಗಂಜ ಪರ್ಪಾದ ಈ ಚಾವಡಿ ಮಾತ್ರ ಇಡೀ ಎನ್ನ ರಾಜ್ಯ ಇಡೀ ಎನ್ನ ಒಂಜಿರು ಕೂಡ ಸೋಮೇಶ್ವರದ ರಾಜ್ಯಡು ಏರು ಮಾತ ಏನನ್ನ ಆರಾಧನೆ ಹಾನಿ ಇರ್ದು ಇನುಮುಟ್ಟಗಲ ಮಾಯದು ಕೊರಡು ಮಾಯದ ಒಂಜಿರು ಕೂಡ ಕಂದಪತ್ತೋಡು ಮಾಯದ ಒಂಜಿರು ಕೂಡ ಪೊರ್ಲು ತೂಡು ಬಂಡದು ಪಂಡದ ವೈದ್ಯನ ಸಭಿಕೆರು ಭಕ್ತಿಯರು ಕಡಿಮೆ ಆದುಲ್ಲಿರಿ ಅನಂದ ವೈದ್ಯನ ಅಂಚತ್ತನ ಭಕ್ತಿಯರು ಜಿಂಜಾದುಲ್ಲಿರಿ ಈ ಮೊನ್ನೆಗೆ ಅಂಚ ಆದುಪುನಗ ಈ ಪೊರ್ತುಡು ರಾತ್ರದ ಪರಿಣಾಮ ಪಗೆಲ್ದ ಕಯಾ ಕಷ್ಟ ಬುಡ್ದು ನನ್ನ ವಾಸ ಸಂಸಾರದಕಲ ಜೋಕುಲು ವಾಲೆಲು ಕೊರಿಂಚಿತ್ತನ ಸಂಸಾರಣಿಕುಲು ಮಿಗ್ಗಿ ಬಲೈ ಕೊರಿಂಚಿತ್ತನ ಚವಾರ್ದ ಬಾಮೂಳು ಎಂಕುಲು ಕೊರ್ಪುಣ ಅಂಚಿತ್ತನ ಒಂಜಿಕೊಂಡೆ ಪೇರು ಒಂಜಿಗಿಂಡ ನೀರು ನೆಕ್ಕ ತತ್ವಾರ ಬರಲ್ಲಕನೆ ಸ್ವಾಮಿ ಅಪ್ಪ ಎಂಕುಲು ಬಲಸನ ಅಂಚಿತ್ತನ ಪೇರಿಡ ಸಾತ್ರ ಬಗೆತ್ತ ತಪ್ಪು ಪೆರೆ ಅವು ತಪ್ಪುದಂಚಿ ತುವನಂದ ನನ್ನ ಮಿತ್ತಗಲ ಎಂಕಲೆಗೆ ಇಂಚಿತ್ತನ ಕೊರ್ಪುಣ ಅಂಚಿತ್ತನ ಸೌಭಾಗ್ಯನು ಎತ್ತಾದ ಕೊರ್ಲ ಇಡೀ ಒಂಜಿ ರೂಪಡು ಕುಲ ಕೋಟಿ ಕುಟುಂಬ ಸಂಸಾರನು ಜೀವರಾಶಿలని ಪೇರ್ದಲೆಕನೆ ದೀಪಾದ ನನದ ಒಂಜಿ ರೂಪಡು ಪೀಳಿಗೆದ ಶಿಶುಬಾಲೆಗಳಿಗೆ ಮಾತರೀತಿಲ್ಲ ಎಡ್ಡ ಬುದ್ಧಿ ಜ್ಞಾನಶಕ್ತಿ ಪರ್ಪಾದು ವಿದ್ಯಾಬುದ್ಧಿ ಆರೋಗ್ಯ ಭಾಗ್ಯ ಒದಗ ಅದು ಕೊಟ್ಟು ಮಹಾಲಕ್ಷ್ಮಿ ಆದಿ ಚಾವಡ್ಡು ಒಲಿದ ಬಲಪ್ಪ ಸಂಸಾರದಕ್ಕೆಲ್ಲ ಅನಿವಾರ್ಯ ಕಷ್ಟಗಳು ಮಾತ ಪರಿಹಾರ ಮಲ್ಪ ಅದು ಕೊಡ್ಲಪ್ಪ ಪಂಪುಣ ಭಕ್ತಿಯತ್ತನಿಗೆಲ್ಲ ಅವಡು ಬೇರೆ ಪಡ್ದು ಯಾನೆಂಚ ಈ ಚಾವಡ್ಡು ಸಂಪಾದು ಪಿರಪಿಂಚಿದ ಪೋಪೆನ ಸಂಪುದ ಸುಖಮ ಕಥ ಸಾಧಿನ ಚಾವಾಡಿಗಳ ಸಂಸಾರದ ಕಲೆಗಳ ಜಾಗ ಇಲ್ಲ ಮಳ ಸ್ಥಾನಗಳ ಒದಗ ಅದು ಕುರ್ದು ಒಂದು ವಾಡೆ ಬಿಟ್ಟಾಗಲ ಮಾನವಗಳ ಪ್ರಾಣಗಳ ದೋಷ ಬರಲ್ಲ ಕಣೆ ಸ್ವಾಮಿ ಸಮರಾತ ದೇವೇರ್ಲ ನಾಗದೇವೇರ್ಲ ಒಂಜಿರೋ ಪುಡೆ ಎನ್ನ ದೂತೆ ಅಂಚತನ ಗುಳಿಗೆಲ ಮಾಯಲ ನಿಖಲ ಒಂಜಿರೋ ಪುಡು ಕುಟುಂಬಾಧಿಕಾರದ ದೇವೇರ್ಲ ಅಂಚನ ಒಂಜಿರೋ ಪುಡು ನಿಖಲ ಹಿರಿಯಾಕೆಲ್ಲ ಧರ್ಮವನ್ನು ಪತ್ತೊಂದು ಒಂಜಿಕೊಂಡ ಪೇರಿನ ಭಕ್ತಿಪೂರ್ವಕವಾದ ಸಂತೋಷ ಮಲ್ತದ ನಿಖಲ ಕಟ್ಟಿ ಸ್ವೀಕಾರ ಮಲ್ಪ ಬೆರಳಕ್ಕಣ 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 ಸಂಸಾರ ಈ ಪೊರ್ತುಡು ಜೋಕುಲು ಬಾಲಿಲು ಚವಾರ್ದ ಬಾಮುಡು ಒಂಜಿ ತೆರಿನ ಪತ್ತು ತೆರಿ ಅಂದೆ ಪೋ ಕೈವಾಯ್ದ ಅಂತ ನನ್ನ ಚಿತ್ರ ಜೋಕು ಅಪಗ ಸ್ವಾಮಿ ಅಪ್ಪ ಸ್ವಾಮಿ ದೇವರ ನಿಕುಲು ಮಲ್ತದ ವಿನ ಎಂಕುಲು ಮಲ್ತದ ಆಲಚ್ಚಿ ಅಪಗ ಯಾನೆ ಎನ್ನ ಪನ್ಪು ನನ್ನ ಚಿತ್ರನ ಆಡಂಬರವನ್ನು ಪತ್ತಂದೆ ಆನೆ ಹಿಡಿದು ಇನಿ ಮುಟ್ಟಗಲ ಒಂಜಿ ರೂಪುಡು ಬೋದಿಗೆದ ಕಂಬ ಒಂಜಿ ರೂಪುಡು ಜಾರಂದ ಲೆಕ್ಕ ಘಟನದ ಕಲ್ಲು ಜಾರಂದ ಲೆಕ್ಕ ಒಂಜಿ ರೂಪುಡು ಮಾಯ ಒಂಜಿ ರೂಪುಡು ಬೆತ್ತಡ್ಡೆ ಬತ್ತೊಂದು ಇದನೆಟ್ಟ ಮಲ್ಪ ಅದು ಕೊಡ್ತೆ ಮಾನ ಮರ್ಯಾದೆ ಬಂದ್ಪುಣ ಅಂಚುತ್ತನ ಲೆಕ್ಕಾಚಾರನು ಈ ಮನ್ನಡು ಸಂಸಾರದಕ್ಲೆಗೆ ಬತ್ತಿನಕ್ಲೆಗೆ ಪೋಯಿನಕ್ಲೆಗೆ ಒಂಜಿಗಿಂದ ನೀರಿಲ್ಲ ಅಂಚನೆ ಒಂಜಿ ರೂಪುಡು ಗಂಜಿ ತೇಲಿಲ್ಲ ಚಾವಡ್ಡೆ ಬತ್ತಿನಕ್ಲೆ ಇಜ್ಜಿಯಿಂದ ಬಂದ್ಪಾದಿ ಅನ್ನಪೂರ್ಣೇಶ್ವರಿ ಆದ ಮೆರೆಟೆ ನನ್ನ ಮಿತ್ತಗಿನ ಸಂಸಾರದಕ್ಲೇನೆ ಬಂಜಿದ ಪಡಿಕೆ ಪೋಯಿನಟೆ ಬತ್ತಿನಟೆ ಅಕ್ಕಳು ಮಲ್ಪುಣ ಅಂಚುತ್ತನ ಯಾತ್ರೆ ಉದ್ಯೋಗದಿಂದ ಬತ್ತೆಗೆ ಬತ್ತಾಜ್ ಕೈಪತ್ತೊಂದು ನನ್ನ ಪೇರು ಪಡೆದು ಒಂಜಿ ರೂಪಡು ಮಾಯ ಒಂಜಿ ರೂಪಡು ಚವಾರ್ದ ಪಾಮಗು ಪಾರ್ದು ಪಿರಬಿಜಿದ್ದು ಪೋಪುನಂಚಿತ್ತನ ಪೊರ್ತುಡು ನಿಖಿಲೆಗೆ ಒಂಜಿ ರೂಪಡು ಆಯುಷ್ಯಮಾನ ಕಾಲ ಮುಟ್ಟಗಲ ಕೊರ್ಪುನಂಚಿತ್ತನ ಗಂಧ ಪ್ರಸಾದ ಉಸಿ ಬರಲೆಕ ಮುಂಡವರಿಪಾದ ಗಂಧ ಪಾಡ್ಪಾದ ಪೊಣ್ಣ ಸಂಸಾದ ಮುಕ್ಕುದ ಮುಕ್ತೇಶ್ವರಕ್ಕೆ ಕಿಲ್ಲ ಕರೆಮಣಿ ಕೈತಕೊಂಡೆ ಕಾಜಿಗೆ ಒಸಿ ಬರಲೆ ಕಣೆ ನನ್ನ ಮಿತ್ತದ ಒಂಜಿ ರೂಪಡು
ಶಿಶುಬಾಲೆಗೆ ವಿದ್ಯಾಭ್ಯಾಸ ಜ್ಞಾನಶಕ್ತಿ ಕೊಡ್ದು ಆರೋಗ್ಯವಾಗಿ ಸುಖಮುಖತ ಸಾಧಿನೋದಗಾದ್ಕೊಂಡು ಅಪ್ಪನ ಪಾತ್ರ ಜೋಕುಲ ಪಾತ್ರ ಅಪ್ಪಗೇನದು ಮರ್ಮಲಡಿಗಳು ಬುಲ್ಲಾಡಿಗಳು ಚಾವಡ್ಡು ತೆಲಿಪಾದ ನಲಿಪಾದ ಸಂತೋಷಡು ಈ ಬಾಕಿಲ್ ಸಂತೋಷಡು ಅಪ್ಪೆ ಉಲ್ಲಾಲಿಗೆ ಕೊರ್ಪಲಿಗೆ ಒದಗಾದ ಉಲ್ಲಾಲಿಗೆ ಬನ್ಪಾದ ಕೊರ್ಪೆ ನನ್ನ ಮಿತ್ತಗಳ ಮೂರ್ತಿ ಪೂ ಬಾಡದಲೆಕ್ಕ ಸದಾವರ ಕಾಲ ಮುಟ್ಟಗಲ ನಿಖಿಲ ಕೈತೆ ಆಯ್ನಿ ಕಡಿಮೆ ಆಯ್ರ ದಿಂಜಂಡು ದೇವೆಲ್ಲ ಮಾಯಲ ಯಾರ ಸದಾವರ ಕಾಲ ಮುಟ್ಟಗಲ ಸಂತೋಷಡು ಚಾವಡ್ಡು ಉಲ್ಲರಿಗೆ ಬನ್ಪಾದ ಕೊರ್ಪೆ ಸಂಸಾರ ಕೊಟ್ಟಿದ್ದು ಬಾಲವನ್ನರಿಗೆ ಎನ್ನೆಚ್ಚ ಪ್ರಕಾರ ನಡತೊಂದುಲ್ಲನಿಗೆ ಬಾಲೆಯನ್ನು ಬಂಪಾಪ ಉಳಿಸ್ತಾನಂತೊಂದು ಬಾಲೆ ಇನ್ನಿಲಕ್ಕೆ ಕೂಡ ಗಮನಪಾದ ಗಮನಪಾದ ಆ ಮಣ್ಣದ ಸತ್ಯಮೇತತ್ತು ಈ ಮಣ್ಣದ ಸತ್ಯಮೇತತ್ತು ಒಂದು ಓಡಿ ಮುಟ್ಟಾಗಿಲ್ಲ ಉಳಿದುಕೊಂಡು ಆ ಬಾಲೆಗಿಡ ಅಂಚೆ ಸಂಸಾರ ಬಾಲೆ ಎನ್ನನ್ನು ಹೋದರ ಬೋರ್ಲು ಎಂಟಿನಪ್ಪೆ ಮನ್ಪಾವನ್ನು ಮುಟ್ಟಕ್ಕೆ ಮಾನವರ ಪಾದ ಕೀರ್ತನೆ ಪಾದ ನನ್ನ ಮೆತ್ತಿಗಳ ಎಂಚಾವಡು ಔಷಧಾಂತರಕ ಮಾನ ಪ್ರಾಣವರಿ ಪಾದ ಬಾಲ ಎಂಚೆಂಚವಾರಿ ಕ್ಷೇತ್ರಗಳು ಮನಸ್ಸರು ನೆನವಾಗಿ ಮಾಡ್ಕೊಂಡ್ರೆ ಜಾತಿ ನನ್ನ ಮಿತ್ತಿಗಳ ಮೆರಪಾವ ಎಟ್ಟೆ ಮತ್ತು ಸದಾವರ ಕಾಲ ಕಾಲ ಔಷಧಾಂತರಿಕ ಸಂರಕ್ಷಣೆ ಮತ್ತು ಕೀರ್ತನೆ ಮೆರಪಾದ ಮುಟ್ಟಗಳ ಮಾನ ಪ್ರಾಣಕ್ಕೆ ದೋಷದ ಆಂತರಿಕ ಸಂರಕ್ಷಣೆ ಮತ್ತು ಪೊನ್ನ ಸಂಸಾರ ಓಡಿ ಮುಟ್ಟಗಳ ಮಾನ ಪ್ರಾಣಕ್ಕೆ ದೋಷದ ಆಂತರಿಕ ಅಪ್ಪ ಕಾಪಾಡುತ್ತಿಲ್ಲ ಶಿಶುಪಾಲ ಹೆಣ್ಣಿನ ಚಿತ್ರ ಸಕಲ ಕಷ್ಟವನ್ನು ಕೊಟ್ಟು ನಾನು ಆಕ್ಸಾಯಿ ಕ್ಷೇತ್ರದ ಸ್ವಾಮಿನ ನಡೆಯನ್ನು ಪೊರ್ಲು ಮಲ್ತೀನಿ ಬಕ್ಕ ಮೇಲೆ ಕಾಲೋಗ ನಾನು ಅಪ್ಪನ ನಡಿಟ್ಲ ಜೀರ್ಣೋದ್ಧಾರ ಆವಡು ಬಂತು ಚಿತ್ರ ಭಕ್ತಿನಿ ಕಳ್ದಾಂಡು ಮಲ್ಪವನಿ ಅಂಕಲು ತಾನೆ ಮಲ್ಪವನಿ ಸ್ವಾಮಿಲ ಯಾಲ್ನ ಅಂಚಾದಪ್ಪನ ಪೊರ್ಲುಡು ಎಡ್ಡು ಮಲ್ಪಾದಿ ಕೊತ್ತಲೆ ಬಂದಿದೆ ಈ ಪೊರ್ತುಡು ಶ್ವಾಸ ನಿಕಳ್ದಾಂಡು ಅಂಚಾದಪ್ಪನಾಗ ಒಂಜೂರು ಕೊಡು ವಾಸು ಸಂಸಾರದ ಕೊಡು ಈ ಪೊರ್ತುಡು ಬಾಲೆಲು ಅಂಜನೆ ಐಟ ಪುಟ್ಟನ ಚಿತ್ರ ಇಂದ್ರ ಪುಟ್ಟನ ಚಿತ್ರ ಮೇಕೆ ಪಡೆಯಲು ನಿಖಿಲ ಭಕ್ತಿ ಮಲ್ಲ ನಿಖಿಲ ಒಂಜೂರು ಕೊಡು ಹೃದಯಡು ಒಂಜೂರು ಕೊಡು ಏನತಿ ಒಂದು ಬೈತಾರೆ ಅವಾಗ ಸ್ವಾಮಿ ಅಪ್ಪ ದೇವಲಯ್ಯೆ ದೈವಲಯ್ಯೆ ಪಡ್ತನ ಚಿತ್ರ ಅಂತರಾಳೋಡಿ ಭಕ್ತನ ಚಿತ್ರ ನಿಖಿಲ ಭಕ್ತಿ ಒಲ್ತು ಓಡೆ ಮುಟ್ಟಾಗಲ್ಲ ನನ್ನ ಅಪ್ಪೆ ಜೋಕುಲು ಮೆಕ್ಕಿಯ ಫಲಯೇ ಕೂಡು ಕಟ್ಟಿದಗಳು ನನ್ನ ರಾತ್ರದ ಮುರಾಣಿ ಹಿಡಿದು ಈತ ಮುಟ್ಟ ಏತ ಕಯ ಕಷ್ಟ ಈ ಅಂಗ ನೋಡು ಗುಡ್ತಾರ ಬಂಡದ ಎಂಕ ಮಾತ್ರ ಗೊತ್ತ ನಿಖಿಲ ಮಾಮಲ್ಲವಾಯಿನ ಅಂಚಿತ್ತನ ಅಪ್ಪ ನಿನ್ನ ಧರ್ಮದ ನುಡಿಲ ಪರಿಮಾಣದ ಗಂಧಮಲ್ಲೆ ಎಂಕುಲು ಫಲತಾಪೇಕ್ಷೆ ಬೋಡಾದಿ ಮನ್ನಡು ಪುದಾರ್ಧ ಅಪೇಕ್ಷೆ ಬೋಡಾದಿ ಎಂಕುಲು ಭಂಗವರ್ತಿನತ್ತೆ ನಿನ್ನ ಸೇವೆ ಬದಲಾವಡು
ಮಾಯ ಮೇರೆಯೋಡು ಸತ್ಯಗೆಂದೋಡು ಬಂದು ಚಿತ್ರ ಭಕ್ತರು ನನಮಿತ್ತಗಲನಿಗಳು ವಾವ ರೀತಿಯ ಪತ್ತಪ್ಪನ ಬಾಲೆಲು ಜೌಜಮಣಿಯರು ಜೋಕುಲು ಬಾಲೆಲು ಪೊಣ್ಣ ಸಂಸಾರ ಉಚ್ಚಪ್ರಾಯದ ನರಮಾಣಿಯರು ಮಣ್ಣದ ಮಿತ್ತು ಎಂಕಲ ಮಿತ್ತು ಸ್ವಾಮಿ ಸೋಮನಾಥ ದೇವರ ಮಿತ್ತು ಪ್ರೀತಿ ಒಂದು ಬೈದಾರು ನನ್ನ ಮಿತ್ತಿಗಳ ಆ ಪ್ರೀತಿಗೆ ಲೋಪದೋಷ ಬರಲೆಕ್ಕನ್ನು ನೆತ್ತ ಒಂಜಿ ರೂಪೋಡು ಪಡಿನ ಕಾಲ ಒಂಜಿ ಪೋಡನ್ನಲ್ಲ ಅಪ್ಪೆ ಒದಗಾದ ಕೊರಿನಿಲ್ಲ ಅಂದಿಗೆ ಎಂಕಲಿನ ಎಡ್ಡೆ ಮಲ್ತಿಲ್ಲ ಅಂದಿಗೆ ನೆನತಿ ಕಾರ್ಯ ಪೊಣ್ಣ ಸಂಸಾರದ ಕಿಲೆಗೆ ಲಗ್ನ ಕಾರ್ಯ ಅವಂದಪ್ಪು ಅವಿನ ಮಲ್ಪಾದಿ ಕೊರದು ಆತ ಹತ್ತಂದೆ ಉಚ್ಚಪ್ರಾಯದ ನರಮಾನಿಗೆ ಆರೋಗ್ಯದ ಸಮಸ್ಯೆಲುಪ್ಪು ಜೋಕುಲು ಬಾಲೆಲೆಗೆ ವಿದ್ಯೆದ ಬುದ್ಧಿಡು ಒಂಜಿರುಪುಡು ಸಮಸ್ಯೆಲುಪ್ಪು ಅಂಚಾದುಪುರಗ ಒಂಜಿರುಪುಡು ಫನವುದ ವಿಚಾರಡು ಕೊರತೆಲುಪ್ಪು ಅಂಚಾದುಪುರಗ ಮಲ್ಪುಡಂಚಿತ್ತನ ಬೇಲೆಡದ ಕೊರತೆಲುಪ್ಪು నేను మాత ఎంచెంచ వావా పొట్టుడు ఎన్న గుండದ ಬಾಕಿಲು ಕಾಂಡೆ ಬಯ್ಯಾಗ ನಟ್ವರ ಮಾಯೆಯಾನ ಕೆಬಿಕೊರೊಂದು ನಿಖಿಲ ಮನಸ್ಥ ಇಷ್ಟಾರ್ಥನು ಕಾಲಪೋಡದ ಒದಗಾದ ಅಪ್ಪೆ ಕೊಲ್ಲಂದಿಗೆ ಈ ಕಾಲದ ಸೇವೆನೇ ಯಾನಿ ಎಂಚ ಸಂತೋಷ ಮಲ್ತದ ಸ್ವೀಕಾರ ಮಲ್ತೇನ ಮೇಲೆ ಕಾಲಕ್ಕೆ ಈತತ್ತು ನೆರೆದಲ ವಿಜೃಂಭಣೆ ಎಂಚೆಂಚ ಆವಡು ಪನ್ಪುಣಂಚ ಲೆಕ್ಕಾಚಾರ ಸ್ವಾಮಿಗಿಲ ತೀರ್ಥ ಭೂಮಿಗಿಲ ಮಾಯಗಳ ಇಂಕ ಗೋಚಾರನ್ನು ನಿಖಿಲ ಕೈಟ್ ದೇವೇರ್ಲ ಅಪ್ಪೆಲ ಮಗ ಗಂಧದ ಮರ ಬೇತೆತ್ತು ಕಾಟ ಮರ ಬೇತೆತ್ತು ತೂಕ ಹೋವು ಲೆಕ್ಕಲಜ್ಜಿ ಪತ್ತುನ ಪೂತು ಪತ್ತೊಂದೆ ಹೂ ಅಪಘಾತ್ ಏವೇರಿ ಮಲ್ಪ ಎರಡ ಸತ್ಯ ಮಲ್ಪ ಎರಡ ಮಲ್ಪ ಬಂಡದು ಆಡಂಬರ ಅಹಂಕಾರಡತ್ತು ನಿಖಿಲಂಚಿತ್ತನ ಪುಣ್ಯ ಪುರುಷರನ್ನ ಆಶೀರ್ವಾದ ಅವತ್ತಂದ್ರೆ ಸ್ವಾಮಿನ ಆಶೀರ್ವಾದ ಐದು ಎನ್ನ ಮಲ್ಲ ಆಶೀರ್ವಾದ ఆయన ಕೈಗೆ ಮಲ್ಪ ಆದೆ ನನ್ನ ಮಿತ್ತಿಗೆ ಎಂಚೆಂಚ ಆವಡ ಭವಿಷ್ಯತ್ತುಡು ఆయన ಕೈಗೆ ಈರ್ಬಲ್ಲೆಕ್ಕ ಜೋಗ ಬರ್ಪೋಡ್ಚಿ ಚಾಕಿರಿನ ಪೋರ್ಲುಡು ಮಲ್ಪ ಲಾವಂಡ ಅವಾಗ ಆ ಚಾಕಿರಿಗೆ ನೂನ್ಯತದ ಅಂತ ಲೆಕ್ಕ ಇರಕೈಟ್ ಮಂತ್ರಾಕ್ಷ ಮಲ್ತದ ಒಂಜಿ ರೂಪೋಡು ಈ ಪೊರ್ತುಡು ಒಂಜಿ ರೂಪೋಡು ಇರಕೈಟ್ ಅರ್ನ ತರಕ್ಕೆ ಮೈತನಂಚಿತ್ತನ ಒಂಜಿ ರೂಪೋಡ ಆ ಕಳಶ ನೀರುಡು ಪವಿತ್ರತೆ ಅದು ನನ್ನ ಮಲ್ಪನಂಚಿತ್ತನ ಚಾಕಿರ್ಡು ಶುದ್ಧ ಮಂಡ ಆಡೋಡು ಈರೆಂಚ ವಾವ ಧರ್ಮೋಡು ನಿಷ್ಠೆ ಮಲ್ತೊಂದಿಲ್ಲಲ್ಲ ಚಾಕಿರ್ದ ಕುಲಪುಟ್ಟಾಗಲ್ಲ ಕೀರ್ತಿ ನಿನ್ನ ಕೈಗೆ ಅಪಕೀರ್ತಿದ ಅಂತ ಏಟೇಡು ಮಲ್ಪ ಅನೇಕ ಸಂತೋಷ ಅನುಭವ ಬರ್ಲಾಂಡು ಈ ಕಾಲದ ಸೇವೆಯನ್ನು ವಾವ ರೀತಿಯಲ್ಲಿ ಸತ್ಯಗಳು ಒಲಕ ನೀರು ಬಂದ್ಬಿಡಂಚಿತ್ತ ನಮ್ಮ ಮಾಮಲ್ಲ ಚಿಂತೆ ಇರ್ತದೆ ದೇವೇರ ದಯದೀಯರು ಮನ ಕೊರಿಯ ಬುದ್ಧಿ ಕೊರಿಯ ಈ ಕಾಲದ ಮೇಲೆ ಕಾಲದು ಬಹುಕಾಲ ಮುಟ್ಟಾಗಿಲ್ಲ ಭಕ್ತೇಶ್ವರ ನಡಪಡಾದ ಬರುವಲ್ಲ ಬಂದ್ಬಿಡಂಚಿತ್ತ ಆತ್ಮವಿಶ್ವಾಸದ ಭಕ್ತಿ ಕಟ್ಟೊನ್ನೆ ವೇಳೆ ಬಲ್ಪೂಜೆ ರಾಜ್ಯಕ್ಕೆ ಧೈರ್ಯ ಕೊಡ್ಪ ಹೂಪಾಡು ನೇಮದಿಲ್ಲ ಹುಡುಕ ಸ್ವಾಮಿ ಸೋಮನಾಥ ದೇವರ ಧರ್ಮ ಭಕ್ತನಂಚಿತ್ರ ಧರ್ಮದ ಮತ್ತೊಂದು ಭಕ್ತೇಶ್ವರಪ್ಪೆ ಕಾಯಿನ ಮುಡಿದು ಮಾಯಾಗ ಸೇರುವ ಚಿತ್ರ ಕೊಡ್ತರು ಮಾಮಲ್ಲವಾಯಿನ ಚಿತ್ರ ಈ ಕಟ್ಟಿನಿ ಅದ್ದೆಲ್ಲತ್ತು ಸೂರ್ಯಚಂದ್ರಾದಿವರ ಕಾಲಮುಟ್ಟ ನನ್ನ ದೈವರಾಜಗಳಿಗೆ ಅಪ್ಪಣ ಚಿತ್ರನೇ ಮುನ್ನ ಬಹುಪಟ್ಟು ಮಂತದ್ದು ಒಪ್ಪಿಸಾದ ಅವು ತಪ್ಪುರಗಣ ಈ ಕಾಲದ ಮೇಲೆ ಕಾಲದ ಆಯುಷ್ಯಮಾನ ಕಾಲ ಮುಟ್ಟಾಗಿಲ್ಲ ಕ್ಷೇತ್ರ ವರ್ಷ 16 ತಿಂಗಳ ಅಪ್ಪಣ ಚಿತ್ರ ಕಟ್ಟಾಳದ ಸೇವೆ ರಾಜ್ಯದ ಕೈಟ್ ಭಕ್ತರನ್ನ ಕೈಟ್ ಒಂಜಿರೋ ಮಾಡ ಕೈಟ್ ಕೊಟ್ಟು ನಡಪಡ ಆತ ಹತ್ತಂದ ಈ ಮನ್ನಡ ದೈವಲತ್ತ ದೇವೆರ್ಲತ್ತು ಉಂಡುಗೊಂಜಿ ಪುಚ್ಚದ ಕೊಡು ತೇಲಾಟ ಮೇರೆ ಪೌಡು ಬಂಟೆ ಅದು ಮೇರೆ ನನ್ನ ಅಹಂಕಾರಡು ಬತ್ತಿನ ನನ್ನ ರಕ್ತ ಬೀಜಾಸುರನ ಎಂಚ ಸವಾರ ಮಲ್ತದೇನ ಆಯಲ್ಲ ಒಂಜಿರೋ ಕೊಡು ದುಶ್ಮಾನ ಸವಾರ ಮಲ್ತದು ಈ ಮನ್ನಡ ಒಂಜಿರೋ ಕೊಡು ಧರ್ಮವರಿಣಿಗೆ ಅಧರ್ಮ ನಡತ್ತಜಿಗೆ ಸತ್ಯಗೆಂದನಿಗೆ ಅಂದು ಬನ್ಪಾದ ಕೊರ್ಪ ತಂದ ಈ ಮನ್ನಡ ನನ್ನ ಒಂಜಿ ದಿನ ಕಷ್ಟಪಡ್ಕೊಂಡು ಚಿತ್ರ ಕೊಡ್ತರು ಸ್ವಾಮಿ ಅಪ್ಪ ರಕ್ತೇಶ್ವರ ಎಂದು ಸೊರಣೆ ಮಲ್ತು ನಡೆಗೆ 5 ಕಷ್ಟೋಣ ಪರಿಹಾರ ಮಲ್ಪ ಆದು ಕೊಟ್ಟು ಮಲೆ ಅದು 10 ಮೈಂದ ಆದು ಪಾರ ಆತ ತಂದ ಈ ಮನ್ನಡ ರಕ್ತೇಶ್ವರ ಅಪ್ಪ ಎಂದು ಭಕ್ತಿ ಮಲ್ತಿ ನಡೆಗೆ ಒಂಜಿ ಲೆಪ್ಪಗೂ ರಡ್ಡು ಹೋಗು ಒಂದು ಬರ್ಪೆ ಭಕ್ತಿ ಅಂತೊಲ್ಲೆ ಭಕ್ತಿ ಮಲ್ಪಲೆ
ಭಕ್ತಿ ಮಲ್ಪಲೆ ಕಾಯಬಿಡ್ಬೇ